ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 5/12/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕ್ಲಿಗ್ ಓ ಮಾತ ಜ್ಞಾನ ರತ್ನಲು ತಿಕ್ಕೊಂಡು ಐತ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಜ್ಞಾನ ಮಂಥನೊಡದೆ ಅಮೃತ ಬರ್ಪುಂಡು. ಪ್ರಶ್ನೆ: 21 ಜನ್ಮಗಾದ ಸಂಪನ್ನಾಪನ ಸಾಧನದಾದ. ಉತ್ತರ: ಜ್ಞಾನರತ್ನಲು ಈ ಪುರುಷೋತ್ತಮ ಸಂಗಮಿಗೊಟ್ಟು ನಿಕುಲು ಏತ್ ಜ್ಞಾನರತ್ನನು ಸಂಪಾದನೆ ಮಲ್ಪರು ಆತ ಸಂಪನ್ನಾದುಪ್ಪರು. ಇತ್ಯದ ಜ್ಞಾನರತ್ನಲೆ ಸತ್ಯಯುಗೊಟ್ಟು ವಜ್ರರತ್ನಾದುಪ್ಪುಂಡು. ಏಪ ಆತ್ಮ ಜ್ಞಾನರತ್ನದ ಧಾರಣೆ ಮಲ್ಪುಂಡು ಬಾಯ್ದು ಜ್ಞಾನರತ್ನಲೆ ಪಿದೈ ಬರ್ಪುಂಡು. ರತ್ನನೆ ಕೇನ್ಲೆ ಬೇತೆಕ್ಲಿಗ್ಲ ತಿರಿಪವರು ಅಪಗ ಅಕ್ಲ ಹರ್ಷಿತ ಮೋನಿರ್ದು ಬಾಬನ ಪುದರು ಪ್ರಸಿದ್ಧ ಆಪುಂಡು. ಅಸುರಿ ಗುಣಕುಲೆನು ದೆದುದು ಪಾಡ್ನಗನೆ ಸಂಪನ್ನಾದುಪ್ಪರು. ಓಂ ಶಾಂತಿ. ಬಾಬಾ ಜೋಕುಲೆಗೆ ಜ್ಞಾನ ಬೊಕ್ಕ ಶಕ್ತಿದ ಬಗ್ಗೆ ತಿರಿಪವಿರು. ಇನ್ನೊಂದು ಜೋಕುಲು ತೆರಿಯೊಂದರು ಸತ್ಯಯುಗೊಟ್ಟು ಭಕ್ತಿ ಉಪ್ಪುಜಿ ಸತ್ಯಯುಗೊಟ್ಟು ಜ್ಞಾನಲ ತಿಕ್ಕುಜಿ. ಕೃಷ್ಣೆ ಭಕ್ತಿಲ ಮಲ್ಪುಜೆ ಜ್ಞಾನದ ಮುರುಳಿನ ಪಣ್ಪುಜೆ. ಮುರುಳಿ ಪಂಡ ಜ್ಞಾನ ತೆರಿಪವನವು ಮುರುಳಿಡು ಜಾದು ಉಂಡು ಬಂದು ಗಾಯನ ಉಂಡತ್ತೆ. ಆಯ್ನಿಡ್ದವರ ಅವಶ್ಯವಾದ ಓವೋ ಜಾದು ಪೋಡತ್ತೆ. ಕೇವಲ ಮುರುಳಿ ಪನ್ಪುನವು ಸಾಮಾನ್ಯ ಪಾತೆರಾದಂಡು ಕಾಡು ಜನಕಲು ಮುರುಳಿನ ಉರಿಪುರು ಪಂಡ ಕೊಳಲು ಅಂಡ ಮುಲ್ಪ ಜ್ಞಾನದ ಚಮತ್ಕಾರ ಉಂಡು. ಅಜ್ಞಾನಗೂ ಚಮತ್ಕಾರ ಬಂದು ಪನ್ಪುಜಿರು. ಕೃಷ್ಣೆ ಮುರುಳಿನ ಪಂತೆ ಪಂದು ಮನುಷ್ಯರು ತೆರಿವಿರು ಮಸ್ತ್ ಮಹಿಮೆ ಮಲ್ಪಿರು. ಅಂಡ ಬಾಬಾ ತೆರಿಪೇರು ಕೃಷ್ಣೆ ದೇವತೆ ಆದಿತ್ತೆ ಮನುಷ್ಯರದು ದೇವತೆ ದೇವತೆಡ್ದು ಮನುಷ್ಯ ಇಂದು ನಡತಂದೇ ಉಪ್ಪುಂಡು. ದೈವಿ ಸೃಷ್ಟಿ ಆಪುಂಡು ಐದು ಬೊಕ್ಕ ಮನುಷ್ಯ ಸೃಷ್ಟಿ ಆಪುಂಡು. ಈ ಜ್ಞಾನರ್ದು ಮನುಷ್ಯರದು ದೇವತೆ ಆಪಿರು. ಸತ್ಯಗೊಟ್ಟು ಈ ಜ್ಞಾನದ ಆಸ್ತಿ ಇಪ್ಪುಂಡು ಭಕ್ತಿ ಇಪ್ಪುಜಿ. ದೇವತೆಲು ಮನುಷ್ಯರನಗ ಭಕ್ತಿ ಶುರುವಾಪುಂಡು. ಮನುಷ್ಯರಿಗೂ ವಿಕಾರಿಲು ದೇವತೆಲಿಗೂ ನಿರ್ವಿಕಾರಿಲು ಪಂದಲೆಪ್ಪೊಡಾಪುಂಡು. ದೇವತೆಲ್ನ ಸೃಷ್ಟಿಗೆ ಪವಿತ್ರ ಪ್ರಪಂಚ ಪಂದು ಪನೊಡಾಪುಂಡು. ಇತ್ತ ನಿಕುಲು ಮನುಷ್ಯರದು ದೇವತೆಯ ಒಂದುಳ್ಳರು. ದೇವತೆಲಡ ಈ ಜ್ಞಾನ ಪೂಜೆ ದೇಪಂಡ ದೇವತೆಲು ಸದ್ಗತಿಡುಪ್ಪಿರು ಜ್ಞಾನ ದುರ್ಗತಿಡುಪ್ಪು ನಕ್ಲೆಗ್ ಬೋಡಾಪುಂಡು. ಈ ಜ್ಞಾನದೇ ದೈವಿ ಗುಣಕುಲು ಬರ್ಪುಂಡು. ಜ್ಞಾನದ ಧಾರಣೆಪ್ಪು ನಕ್ಲ ಚಲನ ದೇವತೆಲಕ ಉಪ್ಪುಂಡು. ಕಡಿಮೆ ಧಾರಣೆಪ್ಪು ನಕ್ಲ ಚಲನೆ ಬೆರಕೆ ಉಪ್ಪುಂಡು. ಸಂಪೂರ್ಣ ಅಸುರಿ ಚಲನೆ ಬಂದು ಪನ್ಪುಜಿರು. ಧಾರಣೆ ಇಜ್ಜಿ ಬಂದಿತ್ತಂಡ ಎನ್ನ ಜೋಕುಲು ಪಂದು ಎಂಚೆಲೆತುನೋರು. ಜೋಕುಲು ಬಾಬನು ತೆರಿಯುಣಂದೆತ್ತಂಡ ಬಾಬಾ ಜೋಕುಲನು ಎಂಚ ತೆರಿಯುನಿರು. ಏತೊಂಜಿ ಹಾಲು ಹಾಳಾಯಿನ ಬಾಬಾಗ ನಿಂದನೆ ಮಲ್ಪಿರು. ಭಗವಂತಗ ನಿಂದನೆ ಮಲ್ಪುನವು ಏತು ಹಾಳಾದುಂಡು. ಐದು ಬೊಕ್ಕ ಏಪ ಆರು ಬ್ರಾಹ್ಮಣ ಆಪೆರೋ ಅಪಗ ನಿಂದನೆ ಮಲ್ಪುನವು ಉಂತುದು ಪೋಪುಂಡು. ಐದವರ ಈ ಜ್ಞಾನದ ವಿಚಾರ ಸಾಗರ ಮಂಥನ ಮಲ್ಪುಡು. ವಿದ್ಯಾರ್ಥಿಗಳು ವಿಚಾರ ಸಾಗರ ಮಂಥನ ಮಲ್ತದು ಜ್ಞಾನನು ಉನ್ನತಿದು ಕನಪಿರು. ನಿಕ್ಲೆಗೆ ಈ ಜ್ಞಾನ ತಿಕ್ಕುನು ಪಂಡಿತ್ತಂಡ ಐತಮಿತ್ತು ತಮ್ಮ ವಿಚಾರ ಸಾಗರ ಮಂಥನ ಮಲ್ಪುನೆರ್ದವರ ಅಮೃತ ಬರ್ಪುಂಡು. ವಿಚಾರ ಸಾಗರ ಮಂಥನ ಇಜ್ಜಂದೆತ್ತಂಡ ನರದಾದ ಮಂಥನ ಒಪ್ಪುಂಡು. ಅಸುರಿ ವಿಚಾರ ಮಂಥನ ಇಂದೆರ್ದು ಕೆಸರೆ ಪಿದೈ ಬರ್ಪುಂಡು. ಇತ್ತೆನಿಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಳ್ಳರು ಮನುಷ್ಯರದು ದೇವತೆ ಅಪನ ವಿದ್ಯೆನು ಬಾಬಾ ಓದವುದುಲ್ಲಿರು ಪಂದು ನಿಕ್ಲಿಗೆ ತೀರಿದಂಡು. ದೇವತೆಲಂತೂ ಓದುಜಿರು ದೇವತೆಲಿಗೆ ಪಲ ಜ್ಞಾನ ಸಾಗರ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಬಾಬನೇ ಜ್ಞಾನ ಸಾಗರ ಆದುಲ್ಲಿರು ಐದವರ ನಿಕುಲೊಟ್ಟಿಗೆ ನಿಕುಲು ಕೇನ ನೋಡು ಏನಡ ಮಾತ ದೈವಿ ಗುಣಕುಲುಂಡೆ ಒಂಜು ವೇಳೆ ಅಸುರಿ ಗುಣಕುಲಿತ್ತುಂಡ ಐನು ದೆಪ್ಪೊಡು ಅಪಗನೆ ದೇವತೆ ಅಪರು. ಇತ್ತೆ ನಿಕುಲು ಪುರುಷೋತ್ತಮ ಸಂಗಮೆ ಕೊಟ್ಟುಳ್ಳರು ಪುರುಷೋತ್ತಮ ಒಂದುಳ್ಳರು. ಐನೆರ್ದವರ ವಾತಾವರಣ ಮಸ್ತ್ ಎಡ್ಡೆ ಅದುಪ್ಪುಂಡು. ಹಾಲು ಪಾತ್ರೆಗಳು ಬಾಯಿರ್ದು ಬರ್ರೆ ಬಲ್ಲಿ ಇಜ್ಜಿ ಪಂದಿತ್ತಂಡ ಅಂಚಿನಕ್ಲಿಗೆ ಕಡಿಮೆ ದರ್ಜೆದಕಲು ಪಂದು ಪನೊಡಾಪುಂಡು. ವಾತಾವರಣ ಹೊರದು ಮಸ್ತ್ ಬೇಗನೆ ತೆರಿದು ಬರ್ಪುಂಡು. ಬಾಯಿರ್ದು ದುಃಖ ಕೊರ್ಪುಂಡಂಚಿನ ಪಾತ್ರೆರುಳೆ ಇದೇ ಬರ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪೊಡು. ಐನೆರ್ದವರ ಸದಾ ಮೋನೆ ಹರ್ಷಿತ ಆದುಪ್ಪಡು ಸದಾ ಜ್ಞಾನ ರತ್ನೊಲೆ ಪಿದೇ ಬರಡು. ಈ ಲಕ್ಷ್ಮೀನಾರಾಯಣರು ಏತೊಂಜಿ ಹರ್ಷಿತ ಮುಖಿ ಆದುಪ್ಪಿರು. ಮೊಕಲ್ನ ಆತ್ಮ ಜ್ಞಾನ ರತ್ನನು ಧಾರಣೆ ಮಲ್ತದಂಡು ಮೋನೆರ್ದು ಜ್ಞಾನ ರತ್ನೊಲೆ ಪಂಡ ಬಾಯಿರ್ದು ಜ್ಞಾನ ರತ್ನೊಲೆ ಪಿದೈ ಬತ್ತಿತ್ತಂಡು ಜ್ಞಾನ ರತ್ನೊಲನೆ ಕೇಂದು ಬೇತಕ್ಲಿಗ್ಲ ತೆರಿಪ ಹೊಂದಿತ್ತೀರು. ಐನಿರ್ದವರ ಏತೊಂಜಿ ಖುಷಿ ಟುಪ್ಪೊಡು.
ಇತ್ತೆನಿಕುಲು ವಾ ಜ್ಞಾನರತ್ನನು ದೆಪ್ಪರು ಇಂದುವೆ ಐದು ಬೊಕ್ಕ ಸತ್ಯ ವಜ್ರ ರತ್ನ ಅದು ಬಿಡ್ಕೊಂಡು ನವರತ್ನದ ಮಾಲೆ ಒವ್ವೆ ಸ್ಥೂಲ ವಜ್ರ ವೈಡೂರ್ಯರ್ದು ಮಲ್ತಿನತ್ತು. ಇಂದು ಚೈತನ್ಯ ರತ್ನದ ಮಾಲೆಯಾದುಂಡು ಮನುಷ್ಯರು ಈ ರತ್ನಲು ಬಂದು ತಿರಿದು ನವರತ್ನದ ಉಂಗುರನು ಪಾಡೋನರು. ಜ್ಞಾನರತ್ನದ ಮಾಲೆ ಈ ಪುರುಷೋತ್ತಮ ಸಂಗಮೆಗೊಟ್ಟೆಯಾಪುಂಡು. ಈ ರತ್ನಲು 21 ಜನ್ಮಗಾದ ಸಂಪನ್ನಾದ ಮಲ್ಪುಂಡು. ಇಂದೇನು ಏರ್ಲ ದೆತೊಂಡ್ರೆ ಸಾಧ್ಯ ಇಜ್ಜಿ ಮುಲ್ಪಂತೂ ಧಾರಣೆ ಮಲ್ತಿನ ತಕ್ಷಣ ಪಾಡಿನ ತಕ್ಷಣ ಐನು ದೆತೊಂದು ಪೋಪೇರು. ಐನದವರ ನಿಕ್ಲಿನ ಮಸ್ತ್ ಮಸ್ತ್ ಬುದ್ಧಿವಂತ ಅದು ಮಲ್ತೊನಡಾಪುಂಡು. ಹಸುರಿ ಗುಣಕ್ಲೇನು ದೆಪ್ಪಡಾಪುಂಡು. ಹಸುರಿ ಗುಣೆತ್ತಿನಕಲ್ನ ಮೋನೆರ್ದು ತೆರಿದು ಬರ್ಪುಂಡು. ಕ್ರೋಧ ಅಂತೂ ಕಣ್ಣುಲು ತಾಮ್ರದ ಸಮಾನ ಕೆಂಪಾದು ಬಿಡ್ಪುಂಡು. ಕಾಮ ವಿಕಾರಿತ್ತಿನಕ್ಲು ಒರಾನೆ ಕಪ್ಪು ಮೋನೆ ಅದು ಬಿಡ್ಪೇರು. ಕೃಷ್ಣನ ಕಪ್ಪಾದು ತೊಜ್ಪವಿರತ್ತೆ. ವಿಕಾರದ ಕಾರಣನೇ ಪಾವನೆರದು ಪತಿತ ಅದು ಬಿಡ್ತೇರು. ಪ್ರತಿಯೊಂಜಿ ಪಾತೆರದ ವಿಚಾರ ಸಾಗರ ಮಂಥನ ಮಲ್ಪಡು. ಇಂದು ಮಸ್ತ್ ಧನನು ಕಾಸುನು ಪ್ರಾಪ್ತಿ ಮಲ್ಪುನಂಚಿನ ವಿದ್ಯೆ ಅದುಂಡು. ನಿಕುಲು ಜೋಕುಲು ಕೇನುಲೆ ವಿಕ್ಟೋರಿಯಾ ರಾಣಿ ಮಂತ್ರಿ ಸುರೂಕು ಮಸ್ತ್ ಬಡವಾದಿತ್ತೇರು. ದೀಪದ ಬೊಲ್ಪುಡು ಓದೊಂದಿತ್ತೇರು. ಅಂಡ ಆ ವಿದ್ಯೆದಲ ರತ್ನೊಲತ್ತು ಜ್ಞಾನನು ಓದುದು ಪೂರ್ಣ ಸ್ಥಾನಮಾನವನ್ನು ಪಡೆಪೇರು. ಐನದವರ ವಿದ್ಯೆ ಕೆಲಸಗು ಬತ್ತಂಡು ಕಾಸತ್ತು. ವಿದ್ಯೆನೇ ಕಾಸಾಂಡು ಅವು ಕಾಸು ಹದ್ದುದ ಕಾಸಾಂಡು ಇದು ಬೇಹದ್ದುದಾದುಂಡು. ಇತ್ತೆನಿಕುಲು ತೆರಿಯೊಂದರು ಬಾಬಾ ಎಂಕ್ಲೆಗು ಓದದು ವಿಶ್ವದ ಮಾಲಿಕ ಆದು ಮಲ್ಪೇರು. ಸತ್ಯವುಗೊಟ್ಟಂತೂ ಕಾಸುನ ಸಂಪಾದನೆ ಮಲ್ಪೆರೆ ವಿದ್ಯೆನು ಓದುಜೀರು. ಅಲ್ಪಂತು ಇತ್ಯದ ಪುರುಷಾರ್ಥೊರ್ದೆ ಅಪಾರವೈನ ಕಾಸು ತಿಕ್ಕುಂಡು. ಕಾಸು ಅವಿನಾಶಿಯಾದ ಬಿಡ್ಪುಂಡು. ದೇವತೆಲ್ನ ಕೈತಲು ಮಸ್ತ್ ಕಾಸಿತ್ತನು ಕೂಡ ವಾಮ ಮಾರ್ಗ ರಾವಣ ರಾಜ್ಯಡು ಬನ್ನಗಲ ಸಹ ಏತೊಂಜಿ ಕಾಸಿತ್ತನು. ಏತೊಂಜಿ ಮಂದಿರನು ಕಟ್ಟುದೆರು. 5 ಬೊಕ್ಕ ಮುಸಲ್ಮಾನರು ಮಾತೆಲ್ನ ಲೂಟಿ ಮಲ್ತೆರು. ದ್ವಾಪರೈಗೊಟ್ಟು ಏತೊಂಜಿ ಧನವಂತ ಆದಿತ್ಯರು. ಇತ್ಯದ ವಿದ್ಯೆದ್ದು ಈತೊಂಜಿ ಧನವಂತ ಇರ ಸಾಧ್ಯ ಇಜ್ಜಿ. ಐದವರ ಈ ವಿದ್ಯೆರ್ದು ತೂಲೆ ಮನುಷ್ಯರು ಎಂಚಿನಾದು ಬಿಡ್ತೇರು. ಬಡವೆರ್ದು ಸಾಹುಕಾರ ಅದು ಬಿಡ್ಪೇರು. ಇತ್ಯ ತೂಲೆ ಭಾರತ ಏತೊಂಜಿ ಬಡ ದೇಶವಾದುಂಡು. ಈ ರೀತಿಯ ನಾಮಧಾರಿ ಸಾಹುಕಾರರುಲ್ಲೆರೋ ಅಕಲೆಗಂತೂ ಬುಡ್ಸೊತೆ ಉಪ್ಪುಜಿ ತಮ್ಮ ಕಾಸು ಅಧಿಕಾರ ಮಸ್ತ್ ಅಹಂಕಾರ ಉಪ್ಪುಂಡು. ಇಂದೆಟೆ ಮಸ್ತ್ ಅಹಂಕಾರನು ಕಲೆ ಉಡಾಪುಂಡು. ಇಂಕ್ಲು ಆತ್ಮ ಆದುಲ್ಲ. ಆತ್ಮನ ಕೈತಲು ಕಾಸು ಅಧಿಕಾರ ವಜ್ರ ರತ್ನ ಮಾತಲ ಇಜ್ಜಿ. ಬಾಬಾ ತಿರಿಪಯರು ಮಧುರ ಜೋಕುಲೆ ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಬುಡ್ಲೆ ಆತ್ಮ ಶರೀರನು ಬುಡ್ನಗ ಶ್ರೀಮಂತಿಕೆ ಇಂಚಿನ ಮಾತಲ ಸಮಾಪ್ತಿಯಾದು ಬಿಡ್ಪುಂಡು. ಕೂಡ ಏಪ ಹೊಸತಾದು ಓದುದು ಕಾಸು ಸಂಪಾದನೆ ಮಲ್ಪೆರು. ಅಪಗನೆ ಧನವಂತಾದು ಉಪ್ಪೆರು. ಇಜ್ಜೆ ಎಡ್ಡೆ ದಾನ ಪುಣ್ಯ ಮಲ್ತೆರಡ ಸಾಹುಕಾರ್ಯರ್ನ ಇಲ್ಲಲು ಜನ್ಮ ಪಡೆಪೆರು. ಇಂದು ದುಂಬುದ ಎಡ್ಡೆ ಕರ್ಮದ ಫಲ ಬಂದು ಪನ್ಪೆರು. ವಿದ್ಯಾದಾನ ಮಲ್ತೆರಡ ಆತಂಡ ಕಾಲೇಜು ಶಾಲೆ ಧರ್ಮಶಾಲೆನ ಕಟ್ಟ ಎರಡ ಆಯ್ತ ಫಲ ತಿಕ್ಕುಂಡು. ಅಂಡ ಅಲ್ಪ ಕಾಲಗಾದು ಈ ದಾನ ಪುಣ್ಯ ಇಂಚಿನ ಮುಲ್ಪನೆ ಮಲ್ಪಡಾಪುಂಡು. ಸತ್ಯವುಗೊಟ್ಟು ಇಜ್ಜಿ. ಸತ್ಯವುಗೊಟ್ಟು ಎಡ್ಡೆ ಕರ್ಮುಲೆ ಆಪುಂಡು. ದೇಪಂಡ ಇತ್ಯದ ಆಸ್ತಿ ಅಲ್ಪ ತಿಕ್ಕುದುಪ್ಪುಂಡು. ಸತ್ಯವುಗೊಟ್ಟು ಒವ್ವೆ ಕರ್ಮ ವಿಕರ್ಮ ಆಪುಜೆ. ದೇಪಂಡ ರಾವಣನೇ ಉಪ್ಪುಜೆ. ವಿಕಾರುಡು ಪೋಪು ನಿರ್ದವರ ವಿಕಾರಿ ಕರ್ಮ ಅದು ಬಿಡ್ಪುಂಡು. ವಿಕಾರೊಡ್ದು ವಿಕರ್ಮ ಆಪುಂಡು. ಸ್ವರ್ಗೊಡು ಒವ್ವೆ ವಿಕರ್ಮ ಆಪುಜಿ ಮಾತಲ ಕರ್ಮದ ಮಿತ ಆಧಾರಿತವಾದುಂಡು. ಈ ಮಾಯ ರಾವಣೆ ಅವಗುಣಿ ಅದು ಮಲ್ತುದೆ. ಕೂಡ ಬಾಬಾ ಬತ್ತದು ಸರ್ವಗುಣ ಸಂಪನ್ನಾದು ಮಲ್ಪೆರು. ರಾಮವಂಶಿ ಬೊಕ್ಕ ರಾವಣ ವಂಶಿನ ಲಡೈ ನಡಪುಂಡು. ನಿಕುಲು ರಾಮನ ಜೋಕುಲಾದುಲ್ಲರು ಎತೊಂಜಿ ಎಡ್ಡೆಡ್ಡೆ ಜೋಕುಲು ಸಹ ಮಾಯರ್ದು ಸೋಲುನು ಅನುಭವಿಸುವರು. ಬಾಬಾ ಪುದರ್ನು ಪನ್ಪುಜೇರು. ಆಂಡಲ ಸಹ ಕೂಡ ಆಕಲ್ನ ಮಿತ್ತು ಭರವಸೆನ್ ದೀಪೇರು. ಅಧಮೆರೆರ್ದುಲ ಅಧಮೆರ್ನ ಉದ್ಧಾರನು ಬಾಬಾ ಮಲ್ಪೊಡಾಪುಂಡು. ಬಾಬಾ ಇಡೀ ವಿಶ್ವದ ಉದ್ಧಾರ ಮಲ್ಪೊಡಾಪುಂಡು. ರಾವಣ ರಾಜ್ಯಡು ಮಾತೆಲ್ಲ ಕನಿಷ್ಠ ಮಟ್ಟವು ಜೈದೇರು. ಬಾಬಾ ಅಂತೂ ಪ್ರತಿನಿತ್ಯಲ ನಿಕುಲು ಪಾರಾದು ಬೇತೆಕ್ಲೇನು ಪಾರು ಮಲ್ಪನ ಯುಕ್ತಿನ ತೆರಿಪವಂದುಪ್ಪೆರು. ಪಂಡ ಆರು ಪಾರಾದು ಬೇತೆಕ್ಲೆಲ್ಲ ಪಾರು ಮಲ್ಪನ ಯುಕ್ತಿನ ತೆರಿಪವಂದುಪ್ಪೆರು. ಆಂಡಲ ಸಹ ಬೂರು ಎರುಂದಿತ್ತಂಡ ಅಧಮೆರೆರ್ದುಲ ಅಧಮೆರಾಯರು. ಅಕಲು ಕೂಡ ಈ ತುಂಜಿ ಮಿತ್ತು ಲಕ್ಕೆರ ಸಾಧ್ಯ ಇಜ್ಜಿ. ಅಕಲ್ನ ಮೂರ್ಖತನನೆ ಉಲೈಗು ತಿನ್ನೊಂದುಪ್ಪುಂಡು. ಎಂಚ ಪನ್ಪೆರು. ಅಂತ್ಯಕಾಲಡು ಏರುವ ಸ್ಮರಣೆ ಮಲ್ಪೆರೋ ಅಂಚಿನನೆ ಜನ್ಮ ಪಡೆಪೇರು. ಅಂಚನೆ ಅಕಲ್ನ ಬುದ್ಧಿಡು ಈ ತಮ್ಮ ಮೂರ್ಖತನನೆ ನೆನಪುಗು ಬರೊಂದುಪ್ಪುಂಡು. ಬಾಬಾ ಕುಲುದು ಜೋಕುಲೆಗು ತೆರಿಪೇರು. ಜೋಕುಲೆ ಸೃಷ್ಟಿ ಚಕ್ರ ಎಂಚ ತಿರುಗುನು ಪಂದು ಕಲ್ಪ ಕಲ್ಪಲ ನಿಕುಲೆ ಪನ್ಪು ಕೇನುವರು. ಪ್ರಾಣಿಲಂತೂ ತೆರಿಯುಜ ಅತ್ತೆ ನಿಕುಲೆ ಕೇನುವರು ಬೊಕ್ಕ ತೆರಿಯೊಂದರು. ಮನುಷ್ಯರಂತೂ ಮನುಷ್ಯರೇ ಆದುಲ್ಲೆರಿ. ಲಕ್ಷ್ಮೀನಾರಾಯಣಗಳ ಸಹ ಕಣ್ಣು ಕೆಬಿ ಮೂಂಕು ಮಾತಲ ಉಂಡು ಮನುಷ್ಯರೇ ಆದುಲ್ಲೆರು.
ಅಂಡ ದೈವಿ ಗುಣకులు ಪುನಃ ಕಾರಣ ಅಕ್ಲೆಗ್ ದೇವತೆಲು ಬಂದು ಲೆಪ್ಪೊಡಾಪುಂಡು ಮೊಕ್ಕಲು ಎಂಚ ಇಂಚಿನ ದೇವತೆ ಆಪೇರು ಕುಡೆ ಎಂಚ ತೀರ್ತು ಜಪ್ಪೇರು. ಈ ಚಕ್ರದ ಬಗ್ಗೆ ನಿಕ್ಲೆ ತೆರಿದಿಂದ ಏರು ವಿಚಾರ ಸಾಗರ ಮಂತನ ಮಲ್ತೊಂದುಪ್ಪೇರು ಅಕ್ಲಿಗೆ ಧಾರಣೆ ಆಪುಂಡು. ಏರು ವಿಚಾರ ಸಾಗರ ಮಂತನ ಮಲ್ಪುಜರು ಅಕ್ಲಿಗೆ ಮಂದ ಬುದ್ಧಿದಕ್ಲು ಪಂದು ಲೆಪ್ಪೊಡಾಪುಂಡು. ಮುರುಳಿನ ಪನ್ಪುನ ಅಕ್ಲೆಗಳ ಇಂಚಿನ ವಿಷಯದ ಮಿತ್ತು ತೆರಿಪವಡು ಪಂದು ವಿಚಾರ ಸಾಗರ ಮಂತನ ನಡತೊಂದುಪ್ಪುಂಡು. ಭರವಸೆ ಕೊರಡಾಪುಂಡು. ಇತ್ತೆ ಇಜ್ಜಂದೆತ್ತಂಡ ದುಂಬ ಅಂಡಲ ಅವಶ್ಯವಾದ ತೆರಿವೆನುವೆರು. ಭರವಸೆ ಎಂದಿದ್ದು ಸರ್ವಿಸ್ ಮಲ್ಪೇರು ಪಂದಿತ್ತಂಡ ಸರ್ವಿಸ್ನ ಮಿತ್ತು ಉತ್ಸಾಹ ಉಂಡು ಪಂದರ್ಥ. ಆಯ್ನೆದವಡ ಇಂದೆಟ್ಟು ಸುಸ್ತಾಯರ ಬಲ್ಲಿ ಭಲೆ ರಾಂಡಲ ಮಿತ್ತು ಬರ್ಪೆರು ಕೂಡ ಅಧಮರಾಪೇರು. ಒಂಜು ವೇಳೆ ಅಧಮರಾದು ಕೂಡ ಬರ್ಪೆರು ಪಂದಿತ್ತಂಡ ಸ್ನೇಹಡು ದಕ್ಲಿನ ಲೆತ್ತೊಂದು ಕುಲ್ಲವರತ್ತೆ ಅತ್ತು ಮುಲ್ಪೊಡ್ದು ಪಿದರ್ದು ಪೋಲೆ ಪಂದು ಪನ್ಪರು. ಈತಿ ದಿನ ಒಲ್ಪೊತ್ತರು ದ್ಯಾಗ್ ಬೈಜಿ ಪಂದಾಕಲ್ನ ಕ್ಷೇಮ ಸಮಾಚಾರನು ಕೇನುಡು. ಅಪಗೆ ಎಂಕುಲು ಮಾಯಿಡ್ದು ಸೋಲುನ ಅನುಭವಿಸಿದ ಪಂದು ಪನ್ಪೇರು. ಜ್ಞಾನ ಮಸ್ತ್ ಎಡ್ಡೆ ಪನ್ಪುನೇನು ತೆರಿವೊಂದುಪ್ಪೇರು. ಸ್ಮೃತಿ ಅಂತ ಉಪ್ಪುಂಡತ್ತೆ ಭಕ್ತಿಡು ಸೋಪುನ ಗೆಂದುನ ಪಾತಿರಣ ಇಜ್ಜಿ ಇದು ಜ್ಞಾನವಾದುಂಡು. ಮುಲ್ಪ ಧಾರಣೆ ಮಲ್ಪೊಡಾಪುನೋನಿಕುಲು ಓಡೆ ಮುಟ್ಟಗು ಬ್ರಾಹ್ಮಣರಾದೊಪ್ಪುಜರು ಅಡೆ ಮುಟ್ಟಗು ದೇವತೆಯರ ಸಾಧ್ಯಜ್ಜಿ. ಕ್ರಿಶ್ಚಿಯನ್ನರು ಬೌದ್ಧಿಯರು ಪಾರಸಿಲು ಇಂಚಿನಕ್ಲೆಡ ಬ್ರಾಹ್ಮಣರು ಪೂಜೆರು. ಬ್ರಾಹ್ಮಣರ್ನ ಜೋಕುಲು ಬ್ರಾಹ್ಮಣರಾದುಪ್ಪೇರು. ಈ ಪಾತಿರನು ಇತ್ತೆ ನಿಕುಲು ತೆರಿಯುನಾರು. ಬಾಬನು ನೆನಪು ಮಲ್ಪೊಡು ಪಂದು ನಿಕುಲು ಇತ್ತೆ ತೀರಿದರು. ಬಾಬನು ನೆನಪು ಮಲ್ಪುನೆರ್ದವರ ಆಸ್ತಿ ತಿಕ್ಕುಂಡು ರಾಂಡಲ ಸಿಕ್ಕಿಯರಡ ಆಕಲಿಗು ಪನ್ಲೆ. ಬಾಬನು ನೆನಪು ಮಲ್ಪಲೆ ಪರಮಾತ್ಮಗ ಸರ್ವಶ್ರೇಷ್ಠ ಪಂದು ಪನುಡಾಪನು ಐನೆರ್ದವರನೆ ಮಾತೆಲ್ಲ ಪರಮಾತ್ಮನ ಕಡೆ ಬಿರಿಯಲು ತೋಜ್ಪವೇರು. ಪರಮಾತ್ಮಗ ಸುರುತ ಆರು ಪಂದು ಪನುಡಾಪುಂಡು. ಒರಿಯ ಭಗವಂತ ಆದುಲ್ಲೆರು ಒರಿ ನಕಲು ಮಾತೆರ್ಲ ಜೋಕುಲು ಬಾಬಗ ಭಗವಂತಿ ಪಂದು ಲೆಪ್ಪೊಡಾಪುಂಡು ಆರು ಜ್ಞಾನನು ಕೊರ್ಪೆರು. ತನ್ನ ಜೋಕುಲಾದುಲ ಮಲ್ತೊನೂರು ಐರ್ದವರ ನಿಕುಲು ಜೋಕುಲು ಎತೊಂಜಿ ಖುಷಿ ಇಪ್ಪುಡು. ದೇಪಂಡ ಬಾಬಾ ಎತೊಂಜಿ ಸೇವೆ ಮಲ್ಪೆರು. ಎಂಕ್ಲೇನು ವಿಶ್ವದ ಮಾಲಿಕಾದು ಮಲ್ಪೆರು ಅಂಡ ತಾನು ಮಾತ್ರ ಪವಿತ್ರ ಪ್ರಪಂಚಡು ಬರ್ಪುಜೇರು. ಪಾವನ ಪ್ರಪಂಚಡು ಅರೆನು ಏರ್ಲ ಲೆಪ್ಪುಜೇರು. ಪತಿತ ಪ್ರಪಂಚಡೆ ಲೆಪ್ಪೇರು. ಪಾವನ ಪ್ರಪಂಚಡು ಬತ್ತದ ಆರ್ದಾದ ಮಲ್ಪೇರು. ಆರ್ನ ಪುದರೆ ಆದುಂಡು ಪತಿತ ಪಾವನ ಐನೆರ್ದವರ ಪತಿತ ಪ್ರಪಂಚನು ಪಾವನ ಪ್ರಪಂಚವಾದು ಮಲ್ಪನವು ಆರ್ನ ಕರ್ತವ್ಯವಾದುಂಡು. ಬಾಬನ ಪುದರ ಆದುಂಡು ಶಿವ ಜೋಕುಲೆಗು ಸಾಲಿಗ್ರಾಮ ಪಂದು ಲೆಪ್ಪೊಡಾಪುಂಡು ರಡ್ಡು ಜನಕ್ಲ ಪೂಜೆ ನಡಪುಂಡು. ದೇಪಂಡ ಪೂಜೆ ಮಲ್ಪುನಕ್ಲೆಗು ಇಂದು ದಾಳ ತೇರಿದಿಚಿ ಕೇವಲ ಒಂಜಿ ಪೂಜಾ ಪದ್ಧತಿ ಆದು ಮಲ್ತು ಬಿಡ್ತೇರು. ದೇವಿಯರೆಗಲ ಮಸ್ತು ಪೊರ್ಲಾಯ್ನ ವಜ್ರರತ್ನದ ಮಹಲ್ನು ಕಟ್ಟವೆರು. ಪೂಜೆ ಮಲ್ಪೇರು. ಶಿವಗಂತು ಮಣ್ಣದ ಲಿಂಗ ಮಲ್ಪೇರು. ಬೊಕ್ಕ ಹಾಕದು ಪುಡತ್ತು ಪಾಡುವೆರು. ಐನು ತಯಾರು ಮಲ್ಪುನಕ್ಲೆರ್ಲ ಪರಿಶ್ರಮ ಆಪುಜೆ. ದೇವಿಯರ್ನ ಮೂರ್ತಿನ ಮಲ್ಪುನೆಟ್ಟು ಪರಿಶ್ರಮ ಆಪುಂಡು. ಪೂಜೆ ಮಲ್ಪುನೆಟ್ಟು ಪರಿಶ್ರಮ ಆಪುಜೆ. ಕಲ್ಲು ನೀರುಡು ಕರಗದು ಗೋಲಾದು ಬಿಡ್ಪುಂಡು. ಪೂರ್ಣ ಅಂಡಾಕಾರವಾದ ಮಲ್ತು ಬಿಡ್ಪುಂಡು. ಆತ್ಮ ಅಂಡಾಕಾರವಾದುಂಡು. ಇದು ಬ್ರಹ್ಮ ತತ್ವಡುಂಡು ಪಂದು ಪನ್ಪೇರು. ಆಯ್ನೆರ್ದವರ ಐಕ್ ಬ್ರಹ್ಮಾಂಡ ಪಂದು ಪನ್ಪೇರು. ನಿಕ್ಲು ಬ್ರಹ್ಮಾಂಡ ಬೊಕ್ಕ ವಿಶ್ವದ ಮಾಲಿಕಾದುಪ್ಪರು. ಆಯ್ನೆರ್ದವರ ಸುರು ಕೋವರಿ ಬಾಬನ ಪರಿಚಯನು ಕೊರಡಾಪುಂಡು. ಶಿವಗು ಬಾಬ ಪಂದು ಮಾತೆಲ್ಲ ನೆನಪು ಮಲ್ಪೇರು. ರಡ್ಡನೇದಾದ ಬ್ರಹ್ಮಗಳ ಬಾಬ ಪಂದು ಪನ್ಪೇರು. ಪ್ರಜಾಪಿತ ಪಂಡಯ ಮಾತ ಪ್ರಜಕ್ಲ ಪಿತ ಆದುಲ್ಲೆರತ್ತೆ ಆರೆ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಲ್ಲೆರು. ಈ ಪೂರ್ಣ ಜ್ಞಾನ ಇತ್ತ ನಿಕುಲು ಜೋಕುಲೆಡುಂಡು ಪ್ರಜಾಪಿತ ಬ್ರಹ್ಮ ಪಂದು ಮಸ್ತು ಜನ ಪನ್ಪೇರು. ಅಂಡ ಅರೇನು ಯಥಾರ್ಥ ರೀತಿರ್ದು ಏರ್ಲ ತಿರಿಯುಣುಜೇರು. ಬ್ರಹ್ಮೆ ಏರ್ನ ಮಗ ಆದುಲ್ಲೆರು. ಪ್ರಜಾಪಿತ ಪರಮಾತ್ಮನ ಬಾಲೆ ಪಂದು ಪನ್ಪೇರು. ಶಿವಬಾಬಾ ಬೇರೆನು ದತ್ತು ಮಲ್ತುಂದೆರು ಪಂದು ಬೇರು ಶರೀರಧಾರಿ ಆದುಲ್ಲೆರತ್ತೆ ಮಾತೆರ್ಲ ಈಶ್ವರನ ಸಂತಾನ ಆದುಲ್ಲೆರು. ಐದು ಬೊಕ್ಕ ಏಪ ಶರೀರ ತಿಕ್ಕುನು ಅಪ್ಪಗ ಪ್ರಜಾಪಿತ ಬ್ರಹ್ಮನ ರಚನೆ ಬಂದು ಪನ್ಪೇರು. ಶಿವಬಾಬಾಗಂತೂ ಮಾತ ಆತ್ಮಲು ಜೋಕುಲಾದುಲ್ಲೆರೆ. ಬಾಬಾ ದತ್ತು ಮಲ್ತೊನ್ನ ಪಾತೆರೆಜ್ಜಿ ಇತ್ತೆನಿಕುಲು ಬ್ರಹ್ಮ ಕುಮಾರ ಕುಮಾರಿಯರೇ ಆದುಲ್ಲರು. ಶಿವಬಾಬಾ ದತ್ತು ಮಲ್ತೊನ್ನ ಪಾತೆರೆಜ್ಜಿದೆ ಪಂಡ ಮಾತ ಆತ್ಮಲು ಅನಾದಿ ಅವಿನಾಶಿ ಆದುಲ್ಲೆರು. ಮಾತ ಆತ್ಮಲೆಗಲ ತಮ್ಮ ತಮ್ಮ ಶರೀರ ತಮ್ಮ ತಮ್ಮ ಪಾತ್ರ ತಿಕ್ಕದು ನೈನ ಅಭಿನಯ ಮಲ್ಪೊಡಾಪುಂಡು. ಈ ಪಾತ್ರನೆ ಅನಾದಿ ಅವಿನಾಶಿ ಪರಂಪರೆದು ನಡತದು ಬರ್ಪುಂಡು. ಐಕ್ ಆದಿ ಅಂತ್ಯ ಉಂಡು ಪಂದು ಪನ್ಪುಜೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ
ತಮ್ಮ ಶ್ರೀಮಂತಿಕೆ ಸ್ಥಾನಮಾನ ಇಂಚಿನತ ಅಹಂಕಾರನು ಕಲೆಯೊಡಾಪುಂಡು ಅವಿನಾಶಿ ಜ್ಞಾನಧನರ್ದು ಸ್ವಯಂನು ಸಂಪನ್ನ ಮಲ್ತೊನಡಾಪುಂಡು ಸರ್ವಿಸ್ ಡೇಪಲ ಸುಸ್ತ ಇರಬಲ್ಲಿ ರಡ್ ವಾತಾವರಣನು ಎಡ್ಡೆದು ದೀವನ್ರೆ ಬಾಯಿರ್ದು ಸದಾ ರತ್ನ ಲೇಪಿದೆ ಬರುಡಾಪುಂಡು ದುಃಖ ಕೊರುಪುನಂಚಿನ ಪಾತೆರಳು ಬಾಯಿರ್ದು ಬರಂದಿಲಕ ಗಮನ ದೀವಡಾಪುಂಡು ಹರ್ಷಿತ ಮುಖಿಯಾದುಪ್ಪುಡಾಪುಂಡು ವರದಾನ ಎಂಚಿನನೆ ವಾಯುಮಂಡಲುಡು ಮನಸ್ಸು ಬುದ್ಧಿನ ಸೆಕೆಂಡ್ ಏಕಾಗ್ರ ಮಲ್ಪುನಂಚಿನ ಸರ್ವಶಕ್ತಿ ಸಂಪನ್ನ ಭವ ಬಾಪ್ತಾದ ಮಾತ ಜೋಕ್ಲೆಗಳ ಸರ್ವ ಶಕ್ತಿನ ಆಸ್ತಿದ ರೂಪುಡು ಕೊಡ್ತೇರು ನೆನಪದ ಶಕ್ತಿದ ಅರ್ಥನೆಯಾದುಂಡು ಮನಸ್ಸು ಬುದ್ಧಿನ ಒಲ್ಪ ಸ್ಥಿರ ಮಲ್ಪೆರೆ ಇಚ್ಛೆ ಮಲ್ಪರು ಅಲ್ಪ ಸ್ಥಿರವಾದುಪ್ಪುಡು ಎಂಚಿನನೆ ವಾಯುಮಂಡಲದ ಮಧ್ಯಡು ತಮ್ಮ ಮನಸ್ಸು ಬುದ್ಧಿನ ಒಂಜಿ ಸೆಕೆಂಡ್ ಏಕಾಗ್ರ ಮಲ್ತೊನ್ಲೆ ಪರಿಸ್ಥಿತಿ ಹಲ್ಚಲ್ದಾದುಪ್ಪು ವಾಯುಮಂಡಲ ತಮಗುನಿದಾದುಪ್ಪು ಮಾಯೆ ತನ್ನ ಸಂತಾದು ಮಲ್ತೊನ್ನ ಪ್ರಯತ್ನ ಮಲ್ತೊಂದುಪ್ಪು ಆಂಡ ಸಹ ಸೆಕೆಂಡ್ ಏಕಾಗ್ರ ಆದು ಬುಡ್ಲೆ ಇಂಚಿನ ಕಂಟ್ರೋಲಿಂಗ್ ಪವರ್ ಉಪ್ಪೋಡು ಅಪಗ ಪನುಡಾಪುಂಡು ಸರ್ವಶಕ್ತಿ ಸಂಪನ್ನ. ಸ್ಲೋಗನ್: ವಿಶ್ವ ಕಲ್ಯಾಣದ ಜವಾಬ್ದಾರಿ ಬೊಕ್ಕ ಪವಿತ್ರತದ ಬುಲ್ಪುದ ಕಿರೀಟ ಧಾರಣೆ ಮಲ್ಪುನಂಚಿನ ಅತ್ತನ ಪಾಡ್ನಂಚಿನ ಕುಲೆ ಡಬಲ್ ಕಿರೀಟ ಧಾರಿಯಾದುಪ್ಪೆರು. ಅಚ್ಚ. ಓಂ ಶಾಂತಿ.